ಆನಂಜಿನ ಅಜ್ಜರು ಆಯರ ಕುಟ್ಟು ಮರ ಪೇರಮೆಲ್ಲ ಕಾಟ್ಪೆ ಕಾಡ ಸಾತರೆ ಪೂಂಜೆ ಅದು ಬೊಲ್ಲೆಟ್ಟು ಬೊಲ್ಲ ಮುಗಿಲ ಕೊರದು ಮೂಜಿ ಕೆಲೆ ಮೂಜಿ ದಾಡಿ ಒಟ್ಟು ಒಂಜಿ ಕಿಲೆತ್ತಿ ಗಿಂಡಿನ ಮಾಯ ಮಾಡ್ತಾನೆ ಹೇಳು ಗಿಡ್ಡೆನ ಮಾಯ ಮಾಡ್ತಾನಾಗ ಈ ಕೂದು ಒಂಜಾಗ ತರಕ್ದಾಡ ಕಾಣಿಸ್ ಮಾಡ್ತೇವೆ. ಅಯ್ಯೋ ದೇವರೇ, ಎಂಕ್ಲ ಕಂಡ ಅಲ್ಲಿ ಎಂಕ್ಲೆ నేర్పారు, ఎంక్లిని చూపించారు, ఎంకులు నాటు అంత బంగారులు ఎంకులు దాలజ్జ పన్ను దయతూరు. ಆನಂಜಿನ ಅಜ್ಜರು ಆಯರ ಕುಟ್ಟು ಮರ ಪೇರಮೆಲ್ಲ ಕಾಟ್ಪೆ ಕಾಡ್ಪದು ಅಸಣ್ಣ ತೋಡಿನ ಮಸಣ್ಣ ಕಾಟ ಒಯ್ಪಾದು ಜೋಕುలేదు ಮೂಜಿ ಕೆಟ್ಟ ಕುಕ್ಕುದ ಕೆಟ್ಟ ಕೊನತ್ತದು ಬೆನ್ನಿರು ಪಾಡ್ದು అయినను ದೀಪದು ಕೊಡಿ ತುಂಬಿರ ಬಂಗ ಬರದ ಕೊಡಿ ತುಂಬಿರ ಕಡ್ಪದು ತೆನಕಾಯಿ ಬಡಕ ಪಾಡ್ದು ಜೋಕುಲೇನಾಯ್ತು ಜೇಪುರ್ಗು ತರೆ ಬಿಟ್ಟು ಕಾರಟಿಟ್ಟು ತಾರಾಗಟ್ಟು ಅತಿಗಾರ ಬಾರ ಪಾಡ್ದು ತಾರಾಗಾಡಿக்கு ಬೆತ್ತದ ನೆಯ್ಯಿ ಬೆತ್ತ ನೀನೆ ಪಾಡ್ದು ಐತು ಬರ್ತದೆ ತರೆ ಬಿಟ್ಟು ಖಾರ ಇಟ್ಟು ತಿಂತೀವಿ ಬೀದು ಪುನಃ ಮುಸ್ಕೋಬಾರ್ದು ಅಲ್ಪಾದ ಬೊಕ್ಕ ಕಾಟಗೊಂಡು ಹೋಗ್ಬೇಕು ಮಸಾಣ ಕೊದ್ದು ಮಸಾಣ ಕಾಟ ಹೋಗ್ತೀರಿ ಅಡಗುಣತೀರಿ ಅಡಗೊಂಡು ಅಲ್ಲಿ ಕಾಟ ಹೊಡಿತೀರಿ. ಕಾಟ ಹೊಯ್ದು ತಾರೆ ಬಿತ್ತಿರ ಖಾರ ಇಟ್ಟು ಸೂ ಹೋಗ್ತೀರಿ. ಸೂ ಹೋದನಾಗ ಅಂಚಿದ್ದು ಇಂಚಿಲ್ಲ ತಾರಾಯಿ ಮಡಕು ಚುಚ್ಚು ದಕ್ಕಬೇಕು ಕಾಟದ ಗಡಕ್ಕೆ ಯಾಕಂದ್ರೆ ನಡುವುದು ಪೊತ್ತನಾಗ ಬೊಲ್ಲೆತ್ತುಡು ಬರ್ತು ಬೊಲ್ಲೆ ಬೊಲ್ಲೆತ್ತು ಕುಮಾರಿ ಬೊಲ್ಲ ಸಾತರೆ ಪೂಂಜೆ ಅದು ಬೊಲ್ಲೆತ್ತು ಬೊಲ್ಲ ಮುಗಿಲ ಕೊರದು ಮೂಜಿ ಕೆಲೆತ್ತು ಮೂಜಿ ದಾಡಿ ಒಟ್ಟು ಒಂಜಿ ಕಿಲೆತ್ತಿ ಅಲ್ಪ ಒಂಜಿ ಕಿಲೆತ್ತು ದಾನಾಗ ಎಣ್ಣೆ ಬಿಟ್ಟ ಒರುವ ಅವಲಾತಿ ಬೊಲ್ಲೆತ್ತ ಬೊಲ್ಲೆತ್ತ ಮುಗಿಲ್ಡು ಬೊಲ್ಲೆ ಮುಗಿಲ್ಡು ಗಿಟ್ಟ ಒರುವ ಅದು ಅಲ್ಪ ಸೀದಾ ಬೂವಪ್ಪರ ಒಂದು ಪುನಃ ಕಾಟ ಮೂಚತ್ತು ಬಲಿ ಬರ್ತು ಮೂಚತ್ತು ಬಲಿ ಬರ್ತದೆ ಕಣ್ಣಣ್ಣೆ ದತ್ತ ಕಾರ್ಡು ಕಲ್ಲಿನ ಬಲತ್ತ ಕಾರ್ಡು ದೆತ್ತದು ಕೋರ್ದಾಗ ನೀರು ಗಿಡಿ ತಿಂದ ದೆತ್ತ ಹೋಯ್ಲಾಕ ಮಿಟ್ಟು ಬಿಸಿನೋಲ ಕೋಕೊಂಡು ಜಕ್ಲೇನು ಅಡಗಾಣ. ಬಾಲೆలు పుట్టినండ ಸೊನ್ನೆ ಮದಿಮಾಲ ತೇರು ಮದಿಮುಟ್ಟಲು ಹುಟ್ಟಿರು ತಂಗಾಡಿ ಮದಿಮಾಲ ಎಲು ಮದಿಮುಟ್ಟಲು పోయాలి పేరు గిండియ మదిమాల అయినట్టు నేర్పోపారు అడగు కానదొట్టుకు కానదొట్టుకు మదిమాల పోయిన దొరిమల్ల పేరు బోట సొన్ನೆ పోవడాయి ಈ ಕೋಯನ ತೀರ ಪಡಪುಡ್ಬೇರು ಈ ಮಧ್ಯಮಲ ಮಧ್ಯಮಟೆಲ್ ಹೋಗ್ತೀವಿ ತಿಂಗಳ ಕಟ್ಟು ಕುಳ್ಳುದಿಜ ವರ್ಷ ಇಜ್ಜಲ್ಲುಜ ಆ ನಮ್ಮ ಕಂಡ ಗುರು ಮಾಡ್ಲಿಕ್ಕೆ ಅಂತಾರೆ ಅವು ಪದ್ದೆಂಟು ಬೇರು ಕೇನಿಟ್ಟಿರು ಕೇನನ್ನೇಕ ಸೀದಾ ಹೋಗ್ತಾರೆ ಸೀದಾ ಕಾಂದೊಟ್ಟು పోనాక ಸೀದಾ ಮಧ್ಯಮಲೆ ಕಾಂತದ್ದು ದೊಂಪೊಡು ಕುಲ್ಲದೇವು ಆಯ್ತಾ ಆಗ್ತದೆ ಬೇರೆ ಗಿಂಡಿಯದು ಕುಲಾಯ್ಬೋದು ಬೊಜ್ಜೇನೆ ಅಜ್ಜಡ್ಡ ಮಾತಿರು ಅಜ್ಜಡ್ಡ ಬಂದ್ಬಿಡು ನಾರಾಯಣ ಮಾಕ ಸೊನ್ನೆ ನೀನಂತೆ ಪಿರ ಬಿಡ್ತಾರೆ ಮಾಕ ಇಂದಾಯ ಬತ್ತ ಪನು ಅಜ್ಜೆట్లా ಅಂಚೆ ಅಂಚೆನೆ ಅಂತಾರೆ ಈ ಮದುವೆಲ ಆಗ್ತದೆ ಮಧ್ಯಮಟಲ್ಲಿ పోతే ಮಾಕ ವರ್ಷಾಡಿ ಕುಳ್ಳುದ ಜೋಕುಲದ್ದು ತಿಂಗಳ ತಿಂಗಳಾಡಿ ಕುಳ್ಳುದ ವರ್ಷಾಡಿ ವಿದ್ಯೆಲ್ಲಿದೆ ನಿಕ್ಕತೆ ಕಾಫಿ ಮಾಡಿದರೆ ಮಾಕ ಅಕ್ಕಲು ಕಾಫಿ ತನ ಊದುದಿರು ಕೋಲ ಸೊನ್ನೆ ಅದನ್ನು ತಂಗನ್ನು ಒಂದೊಂದು ಹುಲ್ಲಿನ ಪೊರಿ ಎಲ್ಲ ತೂಪದ ಜಾಲಿಗೆ ಬರ್ತೇವೆ ಜಾಲಿಗೆ ಬಂದಾಗ ಮಗಳು ಕೂದಿ ಮಂಜಾಲಿಗೆ ಬಿಡುಪುಜೀರು ಮಂಜಾಲ್ ಕುಂತ ಅಡ್ಡ ಬರ್ತೀವಿ ಮಂಜಾಲ್ ಕುಂತ ಅಡ್ಡ ಬರ್ತಾರೆ ಅಲ್ಲಿ ಕೋಪ ಬರ್ತೇವೆ ಸೊನ್ನೆ ಬತ್ತದ ಜನ್ನ ತಾರದ ಮುದ್ದೆಲ್ಲ ಪದ್ಮ ಕಟ್ಟೆ ಕೂತಿದ್ರು ತುಲನಾಡ పంచరు ಸೊನ್ನಕ್ಕೆ ವರ್ಪಾಲ ಕಾಯಿರ ಮಾದಾರ ಅದು ಕೂಳು ತೂಪಾಲು ಆಲು ಕೂವರ ಬಲ್ಲಿ ಮಂಡಿದು ಮಂಜಾಲ್ ಕುಂಟು ಬೆಪ್ಪಿಜರು ಮಧ್ಯ ಮೇಲೆ ಐತ ಮಾಡ್ತಾರೆ ಊರ್ದ ಬಂಗಾರದ ಏನೆಲ್ಲ ಕಂಡ ಬಂಗಾರ ದಾಳಂಜಿ ಪೂರ ಊರ್ದ ಕಂಡ ಬಂಗಾರ ಕೊಂಡು ಬಿಟ್ಟು ಪೂರ ಮಧ್ಯ ಮೇಲೆ ಇದ್ದಿದ್ದು ಐತ ಮಾಡ್ತೇವೆ ಐತ ಮಾಡ್ತು ದುಂಪಡು ಕುಲ್ಲ ಕೇಸೆಗ ಕುಲ್ಲನಾಗ ಮಧ್ಯ ಮೇಲೆ ಮಾಯ ಮಾಡ್ತಾರೆ ಸೊನ್ನೆ ಬೋಲು ಮೂಲು ಗೆನ್ನ ಸಾರೇದ ಮುದ್ದೆಲ್ರಿ ಪದ್ಮ ಕಟ್ಟೆ ಕುಲ್ದಲತ್ತ ಸೊನ್ನೆ ಅಲ್ತೆ ಗಿಂಡಿನ ಮಾಯ ಮಾಡ್ತಾನೆ ಹೇಳು ಗಿಡ್ಡೆನ ಮಾಯ ಮಾಡ್ತಾನಾಗ ಈ ಕೂದು ಒಂಜಾಗ ತರಕ್ದಾಡ ಕಾಣಿಸ್ ಮಾಡ್ತೇವೆ. ಅಯ್ಯೋ ದೇವರೇ, ಎಂಕ್ಲ ಕಂಡ ಅಲ್ಲಿ ಎಂಕ್ಲೆ నేర్పారు ఎంక్లిని చూపించారు ఎంకులు నాటు అంత బంగారులు ఎంకులు దాలజ్జ పన్ను దయతూరు ముక్లే దాలజ్జి ಅಲ್ಪದು ಸೊನ್ನೆ ಸೀದಾ ಇಲ್ಲಡೆ ಹೋಗ್ತಾರೆ. ಊರ್ಕಿದಟ್ಟಿಗೆ ಊರ್ಕಿದಟ್ಟಿಗೆ ಪೋನಾಗ ಗುರು ಮರಳು ಸೊನ್ನೆ ಫೋನ್ ಹಾಕೊಳ್ಳುನಾರು ಬನ್ನಿಗೆಲ್ಲ ಹಾಕ್ತಿದ್ದೀವಿ. ಅದು ಹೊತ್ತಿಗೆ ತಾನೇ ಸೊನ್ನೆ ದಯ ಬರ್ತ ತಲೆ ಕೊಟ್ಟು ಕನ್ನಡ ಕನ್ನಡ ನೀರು ದಾರೆ ಜಾಗ್ತದೆ. ಇಲ್ಲಿ ಬಗ್ಗದ ಉಡುಪಿಗೆ ಇಲ್ಲಿ ಬಗ್ಗದ ಬಲ್ಲಿ ಈ ಕಿದಕ್ಕೆ ಹೋಗಿ ಸಾರ ತಂದು ಕಾಯಿ ಕಜಿಲಲ್ಲ ಬಟ್ಟೆ ಕಂಜಿಲ್ ಬತ್ತೆ ಮುದ್ದು ಕಂಜಿಲ್ ಬತ್ತೆ ಮುರಿಕಿನ ಬತ್ತೆ ಬೆತ್ತಲ ಕಾಯಿಲ್ಲ ಐದು ಬೇಕಂದ್ರೆ ಅಮ್ಮನವ್ರ ಗೋಲ್ತಾವ ತಂದು ಬೋಸೊನ್ನೆ ಕಾಯಿ ಕಂಡ್ಲೆ ನಾನು ಬಿ ತಂದು ಅರ್ಕನ್ನ ಮರ ತಂದು ಕಾಯಿ ಕಂಡ್ಲೆ ಅರ್ಕಂದು ಕೊಡೊಂದು ಆಕಲೆ ಫಜಿರ್ಕ ಅಂತ ಪಾಡೊಂದು ಕೈಕಾಲೆ ಚಾಕರಿ ಮಲ್ತೊಂದಿತ್ತು ಕೈಕಾಲೆ ಮೇತೊಂದು ಗೋಮೆ ಗೋಳ ರಜೋಕ್ಲೊಟ್ಟು ಸೋಕೊಂದಿತ್ತು ಅಂದ್ರೆ ನೀರು ಕೈಕಾಲೆ ಅಮ್ಮನವ್ರ ಗೋಲ್ ನಮ್ಮ ತಂದೆ ಬರಬೇಕು ಬೇರೆ ಕಂಡಂಗೆ ಗುರು ಮಾಡలేదు ಬೇರೆ ಬೇರೆ ನೋಡ್ಬೇಕು ಬೇರೊಂದು ಹೋದು ಕಾಯಿಕಾಲೆ ಪದಾವಡ ಮಲ್ತೇರು ಪದಾವಡ ಮಲ್ತಿన్నారు కొంచెం కట్టెడుకులు బీల్చేది లేదు గంట పాటు ಆತ ಬಲ್ತೇಬೇಕು. ಈ ಕುಣಿಕದ ಬರಮನಿ ಬೆನ್ನರ ಊರು ಬರಮನ ಊರು ಹೋದ ಅದೇ ಹೋಗುದು ಒಡೆ ಅಮ್ಮನ ಕಗೋತಾವದ ಮುಂದೆ ಹೋಗುದು ಕೈಕಂಜೆ ಪೂರ ರಾಚ ವಾಚ ಬರಮನೆ ಒಂದು ಕೈಕಂಜೆ ಪದವಡು ಇದ್ದ ಐದು ತಂದು ಓದಾಲ್ ಪೊಸಿ ಅನ್ಬೇಕು ದಾಯ ಸೊನ್ನೆ ಕುಳ್ಳದಪ್ಪ ದಾನೆ ನೀನು ಕೈಕಂಜೆ ಬರ ಬರ್ರ ಕಾರಣ ಇಂಚು ನನ್ನ ಅಯ್ಯೋ ಬರಮನೆ ಕಂಡ ದೇವಂತೇನೆ ಎಂಗ ಪಿಲ್ಲರೆ ಅದು ಇಜ್ಜಿ ಐಕ್ ಸಾರ ತಂಜಿ ಕಾಯಿಕಲ್ಲೆ ಮೇತೊಂದು ಐಕ್ ಅರ್ಕಾಜಿ ಕೊಡೊಂದು ಐಕ್ ಪಾಜಿಡ್ ಕೊಯ್ದು ಪಾಡೊಂದು ಈ ಪುಲ ಸೊನ್ನೆ ನಾ ಕಂಡ ಪಿದಾಯಿ ಮಲ್ತೇರು ಆಚೆಗೆ ಪಿದಾಯಿ ಮಲ್ತುನ ಮಲ್ಲಜ್ಜಿ ಪಿದಾಯಿ ಮಲ್ಪಾರು ಆಂಡ್ ಪಂಡದು ದಾನೆ వండే ಒಕ್ಕಂದು ഒരു ಮರಲೆ ದಾನೆ ತರಗತಿ ಗಿಂಡರು ಮದಿಮಲ ಆತುಜಿಗೆ ಮದಿಮುಂಟೆ ಗೊತ್ತುಜಿ ತಿಂಗಳಾದ ಕುಳ್ಳುಜಿ ಒಟ್ಟಾಡಿ ಬಿಂಜಿಜಿ ಬಿಜ್ಜಲ್ ಜಗ್ಗುಕ್ಲೇನು ಐಕೆ ನಾ ಫಿದಾಯಿ ಮಲ್ತೇರು ಇಲ್ಲ ಕುಲ್ಲರ ಬಿಜ್ಜಿ ಈ ಐಕ್ ಮಂಡೆ ಬೆಚ್ಚ ಮಲ್ಪಾಡ ಆನ್ ಪಂಡದು ಯೋಗ್ಯ ಮೂಜಿ ಕಲ್ಲು ಮಂತೆತ್ತು ಕೊರ್ಯರು ಸರಿ ಬರಮ್ಮನೆ ಕಲ್ಲು ಮಂತೆತ್ತು ಕೊರ್ದು ಕಲ್ಲು ದೇತ ಕಾಯಿ ಕಾಜಿಲ್ ಒಂದಿಲ್ಲ ಜಾಗೆ ಬರಮ್ಮನೆ ಕಾಯಿ ಕಾಜಿ ಒಂದಿಲ್ಲ ಬುಲಿಪಾಡ ಮಲ್ತೇರು ಬೋಡ ಸೊನ್ನೆ ಬುಲಿಪಾಡ ಕಾಯಿಕಾಲಿನ ಪೂರ ಉಲ್ಲ ಪೂರ ಫಲಿತುಲ್ಲ ಕಾಯಿಕಾಲೆ ಪೂನ ಪೂರ ಕಾಯಿಕಾಲಿ ಪುಂಡು ಕಟ್ಟಲ್ಲ ದೂರ ಪೋಯಿನ ಕಾಯಿಕಾಲೆ ಪುಂಡು ಪುಂಡು ಕಟ್ಟು ಸೊನ್ನೆ ತಗೊಡು ಈ ಬೇರೊಂದು ಪೋ ಇದಟ್ಟು ಕಟ್ಟು ಇದಟ್ಟು ಕಟ್ಟದೆ ಎಟ್ಲೆಗ್ ಸೈಡ್ಲೆ ಅರ್ಕಾಜಿ ಕೊಡು ಅರ್ಕಾಜಿ ಕೊಟ್ಟು ಪೋದು ಒಂಜಿ ಕಲ್ಲು ದೆಪ್ಪು ತಾಮರ ಕಿದಕ್ ಕಿರಕ್ ದಕ್ಕು ಒಂಜಿ ಕಲ್ಲು ದೆಪ್ಪು ಮದನಿಗೆ ಮುರಿದು ದಕ್ಕು ಒಂಜಿ ಕಲ್ಲು ಬಂದಿಟ್ಟು ನಿನ್ನ ಮದಿಮೆ ಬಂದಾಗ ಬಲತ ಕಾರ್ದ ಮೂಸೊಂದು ದಕ್ಕಲ ಅಂತಾರೆ ಬರಮ್ಮನೆ ಐದು ಮತ್ತೊಂದು ಕೈಕಾಲು ಎದ್ದು ಕಿಲಕಿಲರು ಬತ್ತಿದ್ದು ಕೈಕಾಲು ಕತ್ತಿಯರು ಐಕ್ ಬಂಜಿ ಬೋಡ್ತಾರೆ ಪಾಡಿ ಸೊನ್ನೆ ಪಾಡ್ದು ಪಿದಾರ್ದು ಹಿಡೇದು ಪಿದಾರ್ದು ಬರ್ತೀರಿ ಬತ್ತಿದ್ದು ಒಂಜಿ ಕಲ್ಲು ದೆತ್ತೇರು ನಾಗರ ಗಿಡಕ್ಕೆ ಕಿರಕ್ ದಕ್ಕಿಯರು ಒಂಜಿ ಕಲ್ಲು ದೆತ್ತೇರು ಮದನಿಗೆ ದಕ್ಕಿಯರು ಒಂಜಿ ಕಲ್ಲನ್ನು ಫೋಟೋ ಬಂದಾಗ ಗುರು ಮೊದಲೇ ಎದುರು ಮಾಡ್ತಾರೆ ಆ ಕಲ್ಲನ್ನು ದೆತ್ತೇರು ಆಗ ಕಾರಂಬಲ್ಲಿ ದಕ್ಕಿಯರು ಕಾರಂಬದಲ್ಲಿ ಹಾಕೋದು ಸೀದಾ ಬೇರು ಮಗು ಮನದಾನ ಸೀದಕ್ಕೆ ಬರಿಯಾರ ಬರ್ತಾರೆ ಸರಿ ಬರಿಯಾರ ಬರ್ತಾನಲ್ಲ ಅವಳು ಆರು ಬಂದು ಅಪ್ಪನ ಸೀದಕ್ಕೆ ಬರಿಯಾರ ಬರ್ತಾರೆ ಬೇರೆ ಇಲ್ಲಡೆಗೆ ಬರ್ತಿದ್ದೇವೆ ಸೇರ್ ಬೇಕು ಗಿಟಾಯಿ ಮಾಡಿದ್ದು ಕುರೇಜಿದ ಕುಂಟ ತೋಟ ಬರ್ತದ್ದು ಅವು ಕೈ ಉಗುರು ಗಿರುಕಿಟ್ಟು ತರ ಅಂತ ಬಂದು ಕಾರಣ ನೀರು ಜಾತೊಂದು ಉಂಟು ಆತನ ಗುರು ಮಾಡಲೇ ಬಂದರೆ ನಾರಾಯಣ ತಗಮಾಲ್ ಬಂದಲ್ಲೇ ನಿಖಿಲ್ ನಾಚಿಯರು ಎನ್ನ ಮಾದಿ ಮಾಲಿ ಏಪ ಕಿಡಕಿಲಾರ ಬರಿಯಾರ ಬರ್ತಾಳೆ ನಲ್ಲ ಬರ್ತಿದ್ದೇವೆ ಓಡೆ ಅಲ್ಸೂಲೇನು ಕಡಪ್ಪಂದಾಗ ಈ ಜೋಕುలు ಮಾరం ಬರ್ತಾರೆ ತಗಮಾಲ್ ಬಂದು ಬಾತು ನಾಕೆ ಕಿಡಗೆ ಬೈಕ್ ಮನೆ ಬೇರೆ ಅಂಡಗೆ ನೀಡ ಪೇರು ಕಿಡಗೆ ಬೇರೆ ಕುರೆಜ್ಜಿ ಕುಂತ ದೊಡ್ಡ ಬಾತದು ತರಗಂತ ಬಾದು ಉಗುರು ಗಿರ್ತು ಬೀಳ್ತದೆ ಆತನ ಕೂಡ ಜೋಕುలు ಪಾಯಿದ್ರು ಇಲ್ಲಡೆ ಅನ್ನಾರ ಅನ್ನಾರ ಅತ್ತೆ ಮದುಮಲ ಅತ್ತೆ ಮಧ್ಯ ಮುಟ್ಟೆಲ್ಲಿ పోతారు ಸುರೇಜ್ కుంటా తోట బాతుందిದ್ದೇರು ತರಗಂತ ನಿಲ್ಕೊಂಡ್ಲೇರು ಊರು ಗಿಲ್ತಿದ್ದಾರೆ ಆತ ಆಡ್ತಾರೆ ಒಳ್ಳೆ ಸಾಗ್ನಾಲ್ ಬರಲಿ ಕೈಟ್ ಗೆಜ್ಜಾಟಿ ಕೊಡಲಿ ಬೊಕ್ಕ ಕೈಟ್ ಬಚಡ ಕೊಡಲಿ ನೆತ್ತಿ ನೆಯ್ಯನ್ನ ಪಾಡಲಿ ಚೆನ್ನಲ್ಲೇ ತಂದೋಲೆ ಕೊಟ್ಟಿದ ಕೋಟೆಡು ಉಂಟಾಲೆ ಏನು ಜೋಕ್ಲಂಚಿನ ಗೆಜ್ಜಾಟಿ ಕೈಟ್ ಕೊರಿಯ ಬಚ್ಚಡ ಬಜ್ಜಿ ಕೊರಿಯ ನೆತ್ತಿ ನೆಯ್ಯನ್ನ ಪಾಡ್ಯ ಸಗ್ನಾಲ್ ಕೊಲ್ಲು ಕಾಂತ ಕೊಟ್ಟಿದ ಮೂದೇಡು ఉంటాయి ఉంటుంది ఇంట్లో ఉంటుంది పోతా అన్నారే అంటారు గురు మాట్లాడ్డా ಒಳ್ಳೆ ನಾಲಿಲ್ಲದ ದೂರ್ಕರ ಪೊಂಜನಗ್ಲೆ ಲೆಪ್ಪುಲೆ ಮದ್ದೆಲ್ ಜಿಲ್ಲೆ ತೆಲಿಯನ್ನು ಬರ್ರೆ ಬಡ್ಲೆ ಬೋದು ಮಾಡ್ತಾರೆ. ಅಂದಾನೆ ಜೋಕು ಪೋಯ ಪೊನ್ನುಲು ಪೋಯ ಪೊನ್ನುಲು ಪೋದು ಪೋನಾಗ ಅಲ್ಲು ಪೋದು ಬಂತಾರೆ. ಆಕೇರು ಆಕೆ ಸೊನ್ನೆ ಮದಿಮಾಲ ಆತೇರು ಮದಿಮ ತೇಲ್ ಪೋತೇರು. ಅರೆ ನೀರು ಮಾಯ್ಪರೆ ನಿಕುಲು ಬರೋಡಿಗೆ ಸಕ್ ಸೊನ್ನೆ ಮದಿಮಾಲ ರಂಡ ಮದಿಮ ತೇಲ್ ಬಾರಂಡ ಆಳು ಸುಳ್ಳು ಅಂತಾನೆ ಆಳೊಳ ನೆಟ್ಟ ಬಕಲೆ ಪರ್ದು ಪೂಜೆಂತದ್ದು ಸುಳ್ಳು ಅಂತಾನೆ. ಆಳು ಮಂಜೆ ಮರದ್ದು ಗೋಣಿ ಗೊಡ್ಡು ಕರೆಕ್ಟ್ 12 ಬರ್ತದೆ ಮೋನೆ ಅಜ್ಜಿ ಬರ್ತದೆ ನೀರಾಗೋದು ನಂಗೆ ನನ್ನ ಮದಿ ಮಾಲಾರಂಡ ಅಲ್ಲಿ ಗೋಣಿ ಗೊಡ್ಡು ಅಂತ ಆಟಿಕೊಂಡು ಮಧ್ಯದಲ್ಲಿ ಚೆಲ್ಲೆ ತಡೆ ಅದೇ ಪೋಂಡಲ ಮಧ್ಯದಲ್ಲಿ ಚೆಲ್ಲೆಲ್ಲ ಬರ ಅಲ್ತು ಬರ್ತೇವೆ. ಅಲ್ತು ಬರ್ತಂಬಗಳು ಪೂರ ಗುರು ಮಾಡ್ಲಿಕ್ಕೆ ಪಂಡೇರು ಪಂಡೆ ನಾಲ್ಕು ಆದ್ಮೇಲೆ ನೀರು ಕೊಡೆ ಮಕ್ಕಳು ಜೋಕುಲನ್ನು ಸೇರಿಯ ಕಟ್ಟೇವು ನಾಲ್ಕು ಸೇರಿಯ ಕಟ್ಟೇವು ನಾಲ್ಕು ಸೇರಿಯ ಕಟ್ಟೇರು ಏಳು ಸೇರು ಅದಕ್ಕೆ ರುಂಟು ಕಟ್ಟೇರು ನಾಲ್ಕು ಸಾರ ಕೆಟ್ಟು ಹೊಡ್ತೇವೆ ಕೆಟ್ಟು ಹೊಡ್ಪಾದು ಈ ನಾಲ್ಕು ಸೂರಿ ಜೀರೈತಿ ಸೀರೆ ಆದ್ಮೇಲೆ ಎತ್ತು ಬರ್ತದೆ. ಆ ಕೈಗೆ ಗೆಡ್ಡೆ ಕೊರಿಯರು ಸರಕ್ಕೆ ಎಣ್ಣೆ ಬಾಜಿಯರು ಬಚ್ಚಿನ ಕೊಂಡು ಕೊಂಡು ಲೆತ್ತು ಬರ್ತಾರೆ. ಲೆತ್ತು ಬರ್ತಿದ್ದು ಆ ನೆಕ್ಕು ಮುಡಿக்கு ಮೂಸುಟ್ಟು ಬಲಿ ಬರ್ಬಾರ್ದು ಐತು ಕುಲ್ಲ ಮುಡಿಗೆ ಮೇಲೆ ಕುಲ್ಲದಿ ನಾಲು ತೂರಿನ ಎತ್ತದು ಸೊನ್ನೆ ತರಕ್ಕೆ ಹಾಕ್ತೇವೆ. ಆದ್ಮೇಲೆ ನೀರು ಹಾಕಿ ಹಾಕ್ತೇರು ಬೇಡ ಕೊಂಡು ಹೋದು ನೀರು ಕೊಂಡು ಬರ್ತದೆ. ಸುಣ್ಣೀರು ಕೊಟ್ಟೆಡು ಕುಲ್ಲದು 12 ದಿನ ಮುಟ್ಟ ಸೊನ್ನೆ ಕೊಟ್ಟೆಡು ಇರ್ತದೆ. 12 ಸೊನ್ನೆ ಐತ ಮಾಡ್ತದೆ ಶುದ್ಧ ಮಾಡ್ತದೆ. ಇಲ್ಲ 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 ಇಲ್ಲಿ ಬರ್ತದೆ ಗೋಲೆಲ್ಲ ಎತ್ಬೋದು. ಒಂದು ಕೂಡ ಪನ್ನೀರ್ ದೆಪ್ಪದು ಸಾರೇದಾಯ್ತು ಒಂಜಿ ಕಂಗುದೈಕ್ ಮೈಪದು ಒಂಜಿ కొంచెం ನೀರು ಉಲಾಯಕ ಮಾಡ್ತದೆ ನೀರ್ದ ಕರಕ್ ಮೈತದೆ ಆನಿ ಮೈಪ್ ಬರ್ತದೆ ಅಡಿಪದು ಐದು ಬೊಕ್ಕ ಮಧ್ಯ ಪೋಯರು ಓಡ್ತಾನಾಗ ಆ ಮಧ್ಯಕ್ಲೆ ಗೆದ್ದುವರು ಬಂಜಿನಾರಾಯಣಕ್ಕೆ ಓಡು ಪಂಡೆ ಜಾಯ್ಕ ಸಮ್ಮನ ಬರ ಬಂದೇಕು ಆ ಸಮ್ಮಾಜಿನರ ತಲೆ ಮುಖಾಟದ ಬಂದಿವಿ ಸಮ್ಮಾಜಿನರ ಆಸೆ ಅದು ಇದು ಬರ್ತಿದ್ದು ಅಂತೇಳಿ ಅಲ್ತು ಬರ್ತದೆ. ಅಲ್ತು ಬರ್ತಾನೆ ಮೇಲೆ ಬೇನೆ ಬರ್ತದೆ. ಬೇನೆ ಬರ್ತದೆ ಅನ್ನಾಗ ಸಂಬೆ ಬಿಟ್ಟು ಸುಮ್ಮನೆ ಮಾತು ಪೋದು ಅಲ್ಲೆಲ್ಲ ಬರ್ತದೆ. ಮೊಲೆಗು ಎಣ್ಣೆ ಬುನ್ನಾಗ ಅಲು ಅನ್ಕೋಲು ಗುರು ಮಾರ್ಲರೆ ಒಂದು ದಾರಡೆ ಎಣ್ಣೆ ಬುನ್ನಾಗ రెండు ದಾರಡೆ ಹೋಗು ನಾ ಮಾಡ್ಬೇಕಲ್ಲ. ಅದೇ ಪಾಡಿ ಸಾಗುತ್ತಿದ್ದು ಪತ್ತಿ ನೆಲೆ ಬಲ್ಲಿಗೆ ಪಾಡಿ ಸಾಗುತ್ತಿದ್ದು ಬತ್ತನ ಬೇನೆ ಆ ಮಾಡಬೇಕು ರಂಡಿ ಆ ಜೋಕುಲಿನ ಕಜಲ್ ಗುತ್ತಿದ್ದು ಅವೇನು ನೀ ಪದು ಪತ್ತಿನ ಒಜ್ಜೆಪ್ಪುದು ಸುಮ್ಮನೆ ಮಾತು ಪೋಪೊಡ್ಲಡು ಹೋದಾನಾಗ ಅಕ್ಲೆ ಸುದ್ದಿ ಆಗ್ತದೆ ಸೊನ್ನೆ ಪೆದ್ದಾಳು ಬೇರೆ ಒಜ್ಜನಕ್ಲೆ ಸುದ್ದಿ ಆದಾನಾಗ ಅಮ್ಮ ಮತ್ತೆ ಕರಿಬೊಕ್ಕ ಬಾಲ್ಯಂತ ವರ ಬರ್ತಿರಕ್ಲಿಗೆ ಕುರಿಕಿದೊಟ್ಟಿಗೆ ಬಾಲ್ಯಂತ ವರ ಬಂದ ಮಿರ್ರನ್ ಹೇಳ್ತಾರೆ రెండు ಕಾಲೇಜು రెండు ಮನೆ ಗೆಬ್ಬಿಗೆ రెండు ಮನೆ ಗೆಬ್ಬಿಗೆ రెండు ಕಾಲೇಜ್ ಮನೆ దగ్గర కుంటాడు మేలు తెస్తుంది బతుకు జాలు ఉంటున్నాక బాల్యంత వర వస్తుంది రెండు పాలెళ్ళ పాతుంది వేరు ಯಾನ್ పెద్దనచ్చు ಯಾನ್ పెద్ద రెడ్డి ಯಾನ್ ಮಂಜ ಮರದ್ದು ಗೋಣಿ ಗೊಡ್ಡು ಕಣ್ಣಿಡು ಸಣ್ಣ ಪನ್ನೆನರ ಬರ್ತದೆ ಯಾನು ಎದ್ದು పెద్దమన ಪಾರೆಡ್ಡಿ ಯಾನ್ పెద్ద రెండు ಮನೆಕ್ಲೆ ಧೂಳಿ ಅಂದ್ಕೊಂಡು చేసి కాలేదు అయితుడు సరే కొట్టుకోవడం అతను ఒక